ಈ ಕಾರ್ಯಕ್ರಮಕ್ಕೆ ವಿಶೇಷ ಸಹಕಾರ ನೀಡಿದವರು ಆಭರಣ್ ಫೌಂಡೇಶನ್ ಬೆಂಗಳೂರು. ಪುದರ್ ಪ್ರಭಾಕರ್ ಇತ್ತೆ ಪೆಜಮಾಡಿ ಪನ್ಪಿನ ಊರುಡು ಒಂಜಿ ಬಾಡಾಯ್ದ ಇಲ್ಲಡುಲ್ಲರು ನಡು ಪ್ರಾಯದಾರ್ ಆಂಡಲ ಆರು ಕೆಲಸ ಮಲ್ಪರಾವಂದೆ ಇಲ್ಲಡೆ ಕುಲೊಂದೆರು ಅಂಚಂದು ಮಲ್ಪರೆ ಕೆಲಸ ಇಜ್ಜಾಂದೆ ಅತ್ತು ಅತ್ತಂದಾಂಡ ಕೆಲಸ ಮಲ್ಪರೆ ಉರುವಾದಲ ಅತ್ತು ಮಲ್ಪುಂಡ ಕೆಲಸ ಎತ್ಲ ಉಂಡು ಕೆಲಸಡು ಪ್ರಭಾಕರ್ ಬಿರ್ಸೆಲ ಅಂದು ಅಟಿಲ್ದ ಬೇಲೆ ಎಡೇನ ಗೊತ್ತುಂಡು ಆಂಡಲ ಆರು ಇಲ್ಲಡೆ ಉಲ್ಲೆರು ದಾಯಿಗೆ ಪಂಡ ಅರೆಗ್ ನಡಪರೆನೇ ಬಾರಿ ಬಂಗ ಆವದುಂಡು ಲಕ್ಕರೆ ಕುಲ್ಲರೆ ಅತ್ತಂದಾಂಡ ಆರ್ನ ಬೇಲೆನ್ ಮಲ್ಪರೆಲ ಮಸ್ತ್ ಕಷ್ಟ ಆಗುಂಡು ದಾಯ ಪಂಡ ಅರೆಗ್ ಒಂಜಿ ಕಾರೇ ಇಜ್ಜಿ ಅಂಚಂದು ಪುಟುನಗನೆ ಕಾರು ಇಜ್ಜಾಂದಿನತ್ತು ಒಂಜಿ ಆಕ್ಸಿಡೆಂಟೆಡ್ ಆರ್ನ ಕಾರನ್ನು ಕಟ್ಪೊಡಾದ ಬತ್ತನು ಅಂಚಾದು ಇತ್ತೆ ಬೊಡಿದಿ ಬೊಕ್ಕ ರಡ್ಡು ಪೊಣ್ಣು ಜೋಕುಲ್ನ ಒಟ್ಟುಗು ಪ್ರಭಾಕರ್ ಅಂಚಂಡ್ರು ಬಾರಿ ಬಂಗೊಡೆ ಸಂಸಾರ ನಡಪ ಒಂದುಲ್ಲೆರು. ಪ್ರಭಾಕರ್ ನಂದಿಕೂರು ಕೈತಲ್ದ ಪಲಿಮಾರಡ್ ಇತ್ತಿನಾರು ಬಂಜಿದ ಪಡಿನ ನಾಡೊಂದು ದೂರದ ಮುಂಬೈಗೆ ಪೋಯಿನಾರು ಹೋಟೆಲ್ಡ್ ಅಟಿಲ್ ಮಲ್ಪರೆ ಸೇರೊಂಡೇರು ಕೆಲವು ವರ್ಷ ಅಲ್ಪ ಬೇಲೆ ಮಲ್ತೊಂದು ಇತ್ತಿನಾರು ಐದು ಬೊಕ್ಕ ಊರುಗು ಪಿರಬತ್ತದು ಪೆಜ ಮಾಡಿದ ಒಂಜಿ ದಾಬಾಡು ಕೆಲಸ ಮಲ್ತೇರು ಅಂಚ ಕೆಲಸ ಮಲ್ತೊಂದಿತ್ತಿನ ಪ್ರಭಾಕರ್ ಅಂಚಂಡ್ರು 4 ವರ್ಷದ ದುಂಬು ನಂದಿಕೂರುದಲ್ಪ ಬೈಕ್ಡ್ ಪೋಂದು ಪುನಗ ಒಂಜಿ ಗಾಡಿಗೆ ಅರ್ನ ಬೈಕ್ ಗುದ್ದುಂಡು ಪಿರೋಡು ಕುಲ್ದಿತ್ತಿನ ಪ್ರಭಾಕರಣ್ಣೇರು ರಟ್ಟದು ಮಾರ್ಗೋಗು ಬೂರ್ವೇರು ಅಂಚ ಮಾರ್ಗೋಗು ಬೂರ್ನೆ ಆರ್ನ ಕಾರ್ದ ಮಿತ್ತಿಡೆ ಆ ಟೆಂಪ ಪೋಪುಂಡು ಪ್ರಭಾಕರಣ್ಣನ ಕಾರದ ಎಲುಪುರ ಪೊಡಿ ಪೊಡಿಯಾದ ಪೋಪುಂಡು ಆಸ್ಪತ್ರೆಗೆ ಸೇರಾದು ಮರ್ದು ಮಲ್ಪೇರು ಕುಡೊಂಜಿ ಕಾರ್ದ ನರಕ್ಲೆಂದೆತ್ತದು ಆ ಕಾರನ್ನು ಸರಿ ಮಲ್ಪರೆ ಆಸ್ಪತ್ರೆದ ಡಾಕ್ಟರ್ ನಕುಲು ಪ್ರಯತ್ನ ಮಲ್ಪೇರು ಡಾಕ್ಟರ್ ನಕುಲು ಏತೆ ಪ್ರಯತ್ನ ಮಲ್ತೆರಂದಾಂಡಲ ಸೋಲು ಪನ್ಪಿನವು ಪ್ರಭಾಕರಣ್ಣನ ಎದುರುಡೇ ಪೋವೊಂದಿತ್ತನು ಎಲು ಪೊಡಿಯಾತಿನ ಆ ಒಂಜಿ ಕಾರನ್ನು ಒರ್ಪರ ಒಂದೆ ಕಡ್ಪೊಡಾದು ಬತ್ತಲು ಅಡೆಗ್ ಪ್ರಭಾಕರ್ ಅಂಚಂಡ್ರನ ಬದುಕಿಡು ಒಂಜಿ ಮಲ್ಲ ಬಿರುಗಾಳಿ ಬೀಜಿಲೆ ಕಾಂಡೆ ಫಸ್ಟ್ ಬಾಂಬೆ ಇಡುತ್ತೆ ಬಾಂಬೆ ಜೋಕುಲು ಎಜುಕೇಷನ್ ಬಂಗ ಊರು ಸೆಟ್ಲ್ ಆಯ್ನು ಊರು ಸೆಟ್ಲ್ ಆಡಿ ಹೋಟೆಲ್ ಲೈನ್ ಮಲ್ತೊಂದು ಪೋಂದುತ್ತೆ ಬಾಂಬೆ ಒಂಜಿ 12 ವರ್ಷ ಇತ್ತು ಮುಂಬೈಡ್ ಸಾಕಿನ ಕೊಡುತ್ತೆ ಬೊಕ್ಕ ಮುಲ್ಲುಂಡು ಉಡುತ್ತೆ ಇದೊಕ್ಕ ಊರುಡೆ ಸೆಟ್ಲ್ ಆಯ ಇಜ್ಜಿ ಜೋಗ್ ಮಲ್ಲಲ್ವು ಮಗಲ ಬೊಕ್ಕ ಬತ್ತು ವರ್ನ ಎಜುಕೇಷನ್ ಪೂರ ಅರ್ಧ ಆಪನದೆ ಐಕ್ ಊರುಡೆ ಅಂಕುಲ್ ಸೆಟ್ಲ್ ಆಯ್ನು ಸೆಟ್ಲ್ ಆಡಿ ಅನ್ಮೂಲ ಹೋಟೆಲ್ ಲೈನ್ ಮಲ್ತೊಂದೆತ್ತೆ ಅಂಜ ನಡುಟು ಲಾಕ್ಡೌನ್ ಬೊಕ್ಕ ಹೋಟೆಲ್ ಬಂಗಾಡೆ ಪನ್ನ ಪೋಲ್ಲ ಜಾಬ್ ಆಜಿ ಸೆಂಟ್ರಿಂಗ್ ಬೇಲೆಗೆ ಇಂಚ ಪೋಂತೆ ಅಂಚ ಪೋನಾಗ ಕಾಂಡೆ ಬೇಲೆ ಪೋನ ಆಕ್ಸಿಡೆಂಟ್ ನಂದಿಕೂರು ಕ್ರಾಸ್ ಮುದರಂಗಡಿ ಕ್ರಾಸ್ ಬೈಕ್ ಪಿರಾಡುತ್ತೆ ಡ್ರೈವಿಂಗ್ ಮಲ್ತೊಂತಿ ಬೇತೆ ಜನ ಹಂಗಲ್ಲಿ ಒಂದು ಟೆಂಪ ಹಾಕಿನ ಎದುರು ಹಾಕಿನ ಕಾರ್ ಕಟ್ಟ ಕೈಲ ಫುಲ್ ಫ್ರ್ಯಾಕ್ಚರ್ ಇನ್ಸೂರೆನ್ಸ್ ಕ್ಲೈಮ್ ಮಲ್ದತ್ತೆ ಇನಿ ಆಪುಂಡು ಮಂತ್ಪುರ ಇಜ್ಜಿ 4.5 ವರ್ಷ ಮುಟ್ಟ ಅವ ಬರ್ಪುಣಿತ್ತೆ ಆಗಸ್ಟ್ ಇದು ಮುಟ್ಟದಲ್ಲ ಒಂದು ಇಜ್ಜಾಯ್ತು ಜೋಕಲ್ನ ಕಲ್ಪನ ಚೂರು ಮಸ್ತ್ ಖರ್ಚು ಪಂಡ ಯಾನು 1 ಲಕ್ಷ ಅಡ್ಮಿಟ್ ಮಲ್ತೇರು ಸೊಟ್ಟು ಶ್ರೀನಿವಾಸ ಇಡುತ್ತೆ ಮುಕ್ಕೋಡು ಪಂಡ ಹೆಂಗೆ ಖರ್ಚು ಮಲ್ಪು ಒಂದು ಇಜ್ಜಿ ತಾಕತ್ತಿಜ್ಜಿ ನಾವು ಬುಡಿದು ಹೊರ್ತಿ ಅನ್ಪಿನದು ಮೊಗಲ್ನ ಎಜುಕೇಷನ್ ಪೂರೆಲ್ಲ ಅವಡೊಂದು ಬಾಡಿಗೆ ರೂಮ್ ಉಪ್ಪು ಮೊನ್ನೆ ಅದು ಅದಕ್ಕೆ ಬೊಕ್ಕ 1 ಲಕ್ಷ ಶಿಫ್ಟ್ ಮಲ್ತೀನಿ ಅವಳು BPL ಕಾರ್ಡ್ದು ಅವಳು ಅಂತ ಹೆಂಗೆ ಕಮ್ಮಿ ಇಡು ಬೇತ ಪಿದರ್ಲ ತಂಗಡಿ ನಕಲು ಬಲ್ದಿ ತಂಗಡಿ ನಕಲು ಅಕುಲ ನಮ್ಮನೆ ಪರಿಸ್ಥಿತಿ ಇಜ್ಜಿ
ಅಂಚದು ಪನ್ನ ನೆರ್ದು ಇಂಚ ಪೊಡಿ ಆತನು ಫುಲ್ಲು ಬೊಕ್ಕ ನೆತ್ತ ಒಂದು ಗೆತ್ತು ಪಾಡಿಯಾರ ನೆಕ್ ಒಂದು ನರ ಪೂರ ನೆತ್ತ ನರ ಗೆತ್ತು ನೆಕ್ ಒಂದು ಎಕ್ಸ್ಚೇಂಜ್ ಮಲ್ತೇವ್ರು ಅವಲ ಹಚ್ಚಿ ಇತ್ತು ನೆತ್ತ ನರ ಗೆತ್ತದ್ಲ ಹೆಂಗೆ ಪ್ರಾಬ್ಲಮ್ ಒಂದು ಪನ್ನ ಬಲ ಹೆಚ್ಚು ಬಲ ತಿಕ್ಕು ಜಂಗೆ ಬೊಕ್ಕ ಅಡಿ ಪೂರ ಉಂದಾಪುನು ಅವು ನರದೇ ಇದಿರತ್ತೆ ಚೂರು ಪ್ರಾಬ್ಲಮ್ ಬೊಕ್ಕ ಇಟ್ಲ ಒಂದು ಸರಿ ಮಲ್ಪರ ಆಪನ ಒಂದು ನರ ಗೆತ್ತು ನೆಕ್ ಒಂದು ಮಲ್ತೇವ್ರು ಅವು ಆಜಿ ವರ್ಕ್ ಆಜಿ ಐದು ಬೊಕ್ಕ ಕಟ್ಪೊಡು ಓ ಅಂದ ಉಂದೆ ಪೊಡಿ ಫುಲ್ ಪೊಡಿ ಆದಿತ್ತು ಪಣ್ಣ ಇಂಚ ಎದುರೆದುರು ಹಾಕಿನತೆ ಟೆಂಪ ಹಾಕಿನ ಬಿಟ್ಟು ಅವು ಎಂಕ್ ಪಿರೋಗೆ ಬತ್ತು ಅವು ಇಂಚ ಕ್ರಾಸ್ ಅದೇ ರೋಡು ಅವು ಎನ್ನ ಕಾರಿಗೆ ಬತ್ತದು ಆತು ಎದುರದ ಶೇಪ್ ಆಗ ಎದುದರೆ ಮೈನಾರು ಪೆಟ್ಟು ಎಂಕ್ ಜಾಸ್ತಿ ಅದನ್ನು ಪಿರೋಡು ಆರೊಂಜಿ ಸೈಡ್ ಬುಡ್ದು ಅಂದ್ರೆ ಅಟದು ರೋಡು ಬುಡ್ದು ಗಾಡಿ ಎನ್ನ ಮಿತ್ತು ಪಾಸ್ ಆತು ನಾವು ಟಯರ್ ಪೂರ ಅಂಚ ಕೈಲಲ್ಲಿ ರೈಟ್ ಸೈಡ್ ಫುಲ್ಲು ದಾಲ ಹಚ್ಚಿ ಮುಂದಲ ರಾಡಿ ಕೈ ಪೂರ ಮುಂದೆಟ್ಲೆ ಹೆಚ್ಚಿ ಬಲ ಇಜ್ಜಿ ದಾಲ ಮಲ್ಪರ ಆಪುಜಿ ಏನಲ್ಲ ಒಂದು ಚೂರು ಹೆಂಗೆ ಗೊತ್ತಿತ್ತು ಬೂಳು ಬೊಕ್ಕ ಗೊತ್ತುಜ್ಜಿ ಹೆಂಗೆ ಒಡೆಯಲ್ಲ ತುಂಬ ಓದ್ತೀರಿ ಗೊತ್ತಿತ್ತುಜ್ಜಿ ಬೊಕ್ಕ ಗೊತ್ತು ಹೆಂಗೆ ಆಸ್ಪತ್ರೆ ಇಂಚ ಇಂಚ ಎನ್ನ ಕೆಲಸವನ್ನ ಇಂಚಿನ ಕುಲ್ಲೊಂದು ಬತ್ತೊಂದು ಏನಲ್ಲ ಆಗಲ್ಲ ಹೆಲ್ಪ್ ಇತ್ತು ನೀನು ಮಲ್ತು ಕೊರಪೆ ಆತ ಬೊಕ್ಕದಲ್ಲ ಮಲ್ಪರ ಆಪುಜಿ ಬಂಗ ನೆಟ್ಟೆನ ಅಂತ ವಾಕಿಂಗ್ ಏನೋ ಬಟ್ ಅಂದ ಕುಲ್ಲು ಗೊತ್ತಿನ ಅಂಡು ಜಾಬು ಒಲ್ಲ ಅಂದಾಪುಜಿ ಟ್ರೈ ಮಲ್ತೊಂದುಲ್ಲ ಕೊರ್ತಿತ್ತ ಕಲ್ಪು ನಾವು ಕಲ್ಪನ ಮಸ್ತ್ ಬಂಗ ಮಣ್ಣು ಮಸ್ತ್ ಬಂಗ ಅಂಚ ಸಂಘ ಸಂಸ್ಥೆ ಏರ್ಲ ಇದ ಮುಟ್ಟ ಎಂಕಲ್ನ ಬಿಲ್ಲಾಸ್ತಕಲ್ ದಾಲ ಪಂತ ಕೆಲವು ಗಾಡಿಟ್ಟು ಹತ್ತು ಬಿಡ್ಕ ಬೇತ್ ಇಜ್ಜಿ ನಾನು ಒಲ್ಲ ಇಜ್ಜಿ ಎರಡಲ್ಲ ಒಂದು ಮಲ್ದೆ ಎರಡಲ್ಲ ಇದ ಮುಟ್ಟ ನಾನು ಒಂದು ಮಲ್ದಿಜ್ಜಿ ಯಾನ್ಗೆ ಇಜ್ಜಿ ಅಂದ್ಮೇಲೆ ನಾಳೆ ಕಲ್ಪರ ಫ್ರೆಂಡ್ ಸರ್ಕಲ್ ಒಂಚೂರು ಗೆದೊಂದು ಸಾಲದಕ್ಕ ಒಕ್ಕ ಕೊರಕ ನಾನು ಮಲ್ತಂದು ಪನ್ನ ನಡುಟು ಬಾರಿ ಬಂಗತ್ತು ನಾಲ್ಕು ಇಲ್ಲಡ್ಕುಲ್ನ ಪರಿಸ್ಥಿತಿ ಇತ್ತು ಒಂಜು ವರ್ಷ ವೇಸ್ಟ್ ಆಪನತೆ ಅದಕ್ಕೆ ಫ್ರೆಂಡ್ಸ್ನ ಕಳ್ಳ ಪೂರ ಪಂಡ ಇಂಚ ಇಂಚಂದು ಬೊಕ್ಕ ನನ್ನಿ ಕುರಿತು ಫ್ರೆಂಡ್ಸ್ನ ಒಟ್ಟು ಸೇರಿದು ಅಲ್ಲೊಂಜಿ ಪೀಸ್ ಕಟ್ಟಿದ್ದೇರು ಬಂಡೆ ಬೊಕ್ಕ ಅಣ್ಣ ಮಲ್ತು ಕೊರ್ಬ ಮಲ್ಲೆಜ್ಜಿ ಬಂತೇರು ಬೊಕ್ಕ ತೂಗೋಡು ನನ್ನ ಬೇತೆ ಎರಡಲ್ಲ ನಾನು ಇದ ಮುಟ್ಟ ಗೆತೊಂದಿಚ್ಚಿ ಅಲ್ಲಿ ಬರ್ತೆ ಅಲ್ಲೆರ್ದೇ ಪೂಪಿನಿತ್ತೆ ಖರ್ಚಿ ನನ್ನ ಮೂಲೆ ಮೀನು ಒಂಜಿ ಅಂಡ ಬೇಲೆ ಚೂರು ಅಲ್ಪ ಅಲೆಗೆ ಅಲ್ಪ ಇದು ನಲ್ಲೆ ಮಸ್ತ್ ಬಂಗತೆ ಹೊರತಿ ಪೂರ ಬಾಡಿಗೆ ಬರೋಡು ಇಲ್ಲದ ಪೂರಲ್ಲ ಹೆಲ್ಪ್ ಮಲ್ತೇಡೆ ಹೆಂಗೆ ಒಂಚೂರು ಮಸ್ತ್ ಆಧಾರ ಆಗು ಜೋಕ್ಲು ಒಂಜಿ ಕಲ್ತು ಅಕಲ್ನ ಕಾರ್ಡ್ ಉಂತಿರಡು ಒಂಜಿ ಒಕ್ಕಂಡಲ್ಲ ಒಂಜಿ ಹೆಂಗೆ ಅಂತಂಡಲ್ಲ ತೇಪಣ್ಣೆ ಅಂದಾಲ ಮಲ್ಪಲಕ್ಕ ಇಜ್ಜಿ ನಾನು ಅವಳು ಮಲ್ಲ ಉಪಕಾರ ಒಂಜಿ ಅಡ್ಡೆ ಒಂಜಿ ಬೇಲೆ ಮಿನಿ ಗೆಪ್ಪ ಕೊರಿಯಾಡ ಅವಳು ಒಂಜಿ ಉಪಕಾರನೇ ಅದೇ ಹೆಂಗೆ ಒಂಜಿ ಹೆಲ್ಪ್ ಆವು ಮಸ್ತ್ ಹೆಲ್ಪ್ ಆವು ಕಲ್ನಲ್ಲಿ ಅನ್ನಲ್ಲ ಉಂಡು ಕಲ್ಪುನ ಅಂತಂತ ಮಲ್ಪ ಅಲ್ಲಿ ಯಾವ ಪನ್ನ ಪರಿಸ್ಥಿತಿ ಬುಡ್ಚಿ ಅಂದ್ಕುಲ್ ಅಂದ ಅವು ಪರಿಸ್ಥಿತಿ ಇಂಜನ್ ಅವೇ ಮತ್ತೆ ಅಲ್ಲಿ ಬುಡ್ಚಿ ಪನ್ಪು ಮೊಲೆಗೆ ಮನಸ್ಸುಂಡು ಕಿಂಜಲೆ ಹೆಂಗೆ ಕಲ್ಪರೆ ಉಂಡು ನನ್ನಲ್ಲ ಅಲ್ಲಿಗೆ ಅಯ್ಯಾವ ಪನ್ಪೋಲ್ಲ ಅಲ್ಲ ಪಂಡ ಹಾಂ ಕಲ್ಪರ ಮನಸ್ಸುಂಟು ಸಹಾಯ ಮಲ್ತಾಡ ಗ್ಯಾರಂಟಿ ಕಲ್ಪ ಜಿಂಡ ಎನ್ನ ಪರಿಸ್ಥಿತಿ ಹಂಗೆ ಕಲ್ಪವಲ್ಲ ಆಪುಜಿ ನಾನು ಏನಾರ್ತು ಪಣ್ಣ ಅಂಚ ಪರಿಸ್ಥಿತಿ ಉಂಡು ಎನ್ನ ಹಾಂ ತೂದು ಬತ್ತಂಗ ಮಸ್ತ್ ಉಪಕಾರ ಮರ್ದು ಇತ್ತೆ ನಾನು ಪೋರೆತ್ತುಂಡು ಆ್ಯಕ್ಚುಲಿ ನಾನು ಉಂತದ್ದೆ ಒಂಚೂರು ಕಷ್ಟ ಸಮಸ್ಯೆ ಚೂರು ಉಂತದ್ದೆ ಹೆಂಗೆ ಪಣ್ಣ ಕುಡ್ಲಾಗೆ ಪೋಡವು ಹೆಂಗೆ ಪಣ್ಣ ರಿಕ್ಷಾ ಮಲ್ತು ಗಾಡಿನ ಮಲ್ತೊಂದೆ ಪೋಡು ಅದು ಹೊರಾರ ಮುಗುಲು ಯಾರು ಅಂಚು ಪೋಯೆರಡ ಪತಂ ಬರ್ಪೇರು ಚೀಟಿ ತೋಜದು ದಿನ ಮೂಲ ಗೌರ್ಮೆಂಟ್ ಆಸ್ಪತ್ರೆ ಒಂಜಿ ಟ್ಯಾಬ್ಲೆಟ್ ಎನ್ನ ಒಂದೆತ್ತಾವು ಮುಂದೆ ಕೈಗೆ ಒಂಜಿ ಕೊಡ್ತೇರು ನರತ ಅವು ಬಣ್ಣ ವಿಟಮಿನ್ ಒಂಜಿ ಅವು ರನ್ನಿಂಗ್ಗೆ ಬೋಡಾಪುನು ಹೆಂಗೆ ಅವು ಇಜ್ಜಿಡ್ ಹೆಂಗೆ ಬಾರಿ ಬಂಗಾಪುನು ಇಜ್ಜಿ ಬಿ ಪಿ ಶುಗರ್ ಅವು ದಾಲ ಇದ್ದ ಮುಟ್ಟೆ ಇಜ್ಜಿ ಉಂದೆ ಉಂದೆ ಬೇತೆ ಅವು ಪೂರ ಇಜ್ಜಿ ಟ್ಯಾಬ್ಲೆಟ್ ಪೂರ
ಸುಖನ ಕಷ್ಟನ ಎಂಚಲ ದಿನದೆ ತೊಂದಿತ್ತಿನ ಪ್ರಭಾಕರ್ ಅಂಚಂಡ್ರೆನ ಬದುಕದ ದಿಕ್ಕು ತತ್ತಲು ದಿಸೆ ಮುತ್ತುಂಡು ಬೆನ್ನೊಂದಿತ್ತಿನ ಕಾರು ಕಡಿದು ನಡಪರ ಒಂದೆ ಪ್ರಭಾಕರಣ್ಣೆ ಕಡೆ ಕಣ್ಣಿಡು ಕೊಡಿ ದುಃಖ ದೆಪ್ಪುಲೆ ಕಾಂಡು ರಡ್ಡು ಪೊಂಡು ಜೋಕುಲು ಕಾಲೇಜಿಡು ಕಲ್ತೊಂದಿತ್ತೇರು ಅಕಲಿಗೆ ಕಲ್ಪವನ ಖರ್ಚಿ ತನ್ನ ಮರ್ದಗ್ ಕಾಸು ಇಲ್ಲು ನಡಪವನ ಖರ್ಚಿ ವೈಕಲ ಸಾಧಿ ತೋಜಂದಿಲೆ ಕಾಂಡು ಪ್ರಭಾಕರಣ್ಣನ ಯಜಮಾಂದಿ ಇತ್ತೆ ಬೆನೊಂದು ಇಡೀ ಕುಟುಂಬನು ತೂವೊಂದುಲ್ಲೆರು ಪೆಜ ಮಾಡಿಡು ಒಂಜಿ ಬಾಡಾಯದ ಇಲ್ಲಡ ಕುಲುಲ್ಲೆರು ಮಲ್ಲ ಮಗಲು ಕಲ್ಪರೆ ಎಡ್ಡೆ ಉಸಾರಿತ್ತೋಲು ಬಿಕಾಂ ಪದವಿನ 80% ಒಟ್ಟುಗು ಪಾಸು ಮಲ್ದೋಲು ಆ ಬಾಲೆಗ್ ಎಂಕಾಂ ಮಲ್ಪರೆ ಮಸ್ತ್ ಮನಸ್ಸುಂಡು ಅಂಡ ಇಲ್ಲದ ಸ್ಥಿತಿನು ತೂದು ಕಲ್ಪುನ್ನನ ಬುರ್ಚಿ ಇಂಕೊಂಜಿ ಎಡ್ಡೆ ಕೆಲಸ ತಿಕ್ಕಣಂದಾಂಡ ಅಪ್ಪೆಗೊಂತೆ ಸಹಾಯ ಆಪುಂಡು ಅಮ್ಮೆರೆಗ್ ಮರ್ದು ಮಲ್ಪರೆ ಎಡ್ಡೆ ಆಪುಡು ಪನ್ನಚ್ಚಿತ್ತಿನ ಆಸೆ ಆ ಪೊಣ್ಣಗ್ ಆ ಪೊಣ್ಣು ಬಾಲೆ ಪಾತೆರ್ನಗ ಕಣ್ಣಿಡು ಕಣನೀರು ಜಪ್ಪುಂಡು ನಿಜವಾದ್ಲ ಆ ಪೊಣ್ಣು ಕಲ್ತೋಲುಂದಾಂಡ ಎಂಕಾಮನು ಎಡ್ಡೆಡೆ ಮುಗಿತದು ಎಡ್ಡೆ ಕೆಲಸಲ ತಿಕ್ಕು ಅಂಡ ಐಕ್ ಲಕ್ಷ ಕಾಸು ಬೋಡಾಪುಂಡು ಎನ್ನ ಪುದರ್ ದರ್ಶಿನಿ ಬಂದು ಎನ್ನ ಬಿ.ಕಾಮ್ ಮುಟ ಕಲ್ದೆ ಎಜುಕೇಷನ್ ನೆಕ್ಸ್ಟ್ ಕಲ್ಪೋಡು ಬಂದಿತ್ತು ಬಟ್ ಇಲ್ಲದ ಪರಿಸ್ಥಿತಿ ನಾನು ಬುಡಿಗೆ ಇತ್ತು ಇಂಕ್ ಜಾಬ್ ಬಂಡ ರೆಸ್ಯೂಮ್ ಪೂರ ಕೊರ್ಪ ಬಟ್ ಅಕುಲು ಮಲ್ಪುಜೇರು ರೆಸ್ಯೂಮ್ ಕೊರಂಡ ನೆಕ್ಸ್ಟ್ ಪಂದು ಲೆಪ್ಪುವೇರು ನೆಕ್ಸ್ಟ್ ಲೆತ್ತುಂಡಲ್ಲ ನೈಟ್ ಶಿಫ್ಟ್ ಉಂಡು ಪಂದು ಉಂತವೇರು ಅಂಚ ಮೊರನಿಲ ಮುಟ್ಟ ಪೋಯಾನು ಉಡುಪಿದಂಚಿ ಅಕುಲವೇ ಅಕಲ್ನ 12 ಗಂಟೆ 9 ಗಂಟೆ ಮುಟ್ಟ ಉಂತೋಡು ಬಂಡೇರು ಪಂಡೆಂಕುಲು ಇಂಚ ರೆಂಟ್ ಡಿಪ್ಪುನರ್ತ ಪಂಡೆಂಕಲ್ಲಿ ಸಿಟಿ ಟೋಲ್ಲ ರೆಂಟ್ ಅಂದಿತ್ತುಂಡ ಅಂಚಿನ ಜಾಬ್ ಮಲ್ಪೊಲಿ ಜಿಂಡ ಇಂಚ ಪುರಾಂಡ ಬಂಗಾಪುಂಡು ಬಂದು ಪಂಡವೇ ರೆಸ್ಯೂಮ್ಗೆ ತೊನ್ವೇರು ಪೋನಾಗ ಬೊಕ್ಕ ನೆಕ್ಸ್ಟ್ ಪನ್ಪೇರು ಬೊಕ್ಕ ಅಕಲ್ನ ಕಾಲ್ ಮಲ್ತನ ಅಕುಲ್ಲ ಪಿಕ್ ಮಲ್ಪುಜೇರು ಬೊಕ್ಕ ಅಂಚೆನೆ ತಿಕ್ಕಂಡ ಅಂಚ ಶಿಫ್ಟ್ದ ಮಲ್ಪುವೇರು ಪಂಡ ನೈಟ್ ಬರ್ಪಿನ ಪೋಪಿನ ತೂವಡಾಪು ಅಂಚ ಅಂಚ ಇಂಕೊಂಚ ಕರೆಕ್ಟ್ ಟೈಮಿಂಗ್ ಬರ್ತದು ಕರೆಕ್ಟ್ ಪರ್ಮನೆಂಟ್ ಇಂಚ ಜಾಬ್ ಆಂಡ ಮಸ್ತ್ ಹೆಲ್ಪ್ ಆಯ್ತು ಯಾನ್ ಪಂಡ ಎಮ್.ಕಾಮ್ ಮಲ್ಪೊಡಂದಿತ್ತು ಅವೇ ಕಾಲೇಜಿಡು ಪಂಡ ಅಕುಲ್ಲ ಮಸ್ತ್ ರಂದಿಯೇರು ಮ್ಯಾಮ್ನ ಅಕುಲ್ ಪುರ ಕಾಲ್ ಮಲ್ತೇರು ಆಫೀಸ್ ಹಿಡ್ದಿಲ್ಲ ಪಂಡ ಆರು ಮ್ಯಾಮ್ ಒಂಜಿ ಬತ್ತೇರು ದುಂಬು ಯಾನ್ ಹೆಲ್ಪ್ ಮಲ್ಪೇನು ಇಕ್ಕಂದು ಆರು ಪಂಡ ಬುಕ್ಸಿಗೆ ಪೂರ ಕೊರುವೇರು ಫೀಸಿಗೆ ನೆಕ್ಸ್ಟ್ ಅರೆ ರಿಟರ್ನ್ ಮಲ್ಪಡೆ ಆಪುನು ಯಾನು ಪಂಡ ಆರು ಪಂಡೇರು ಬೊರ್ಚಿ ಪಂದು ಅಣ್ಣ ಒಂಜಿ ಇಯರ್ಗೆ ಹೆಲ್ಪ್ ಮಲ್ಪೇರು ಕೂಡ ಇಂಕ್ ನೆಕ್ಸ್ಟ್ ಇಯರ್ ಉಂಡು ಯೂನಿಫಾರ್ಮ್ ಬುಕ್ಸ್ ಕೂಡ ಪೋದು ಬರ್ರಿಗೆ ಕೂಡ ಐತ ಮಿಡ್ಲಿಡ್ದಾಲ ಎಕ್ಸಾಮ್ ಫೀಸ್ ಪೂರ ಬರ್ಪುಂಡು ಅವು ಪೂರ ಬ್ಯಾರು ಮಲ್ಪರೆ ಆಪಿಚಿ ಪಂದು ಅಕುಲು ಮಸ್ತ್ ಕಾಲ್ ಮಲ್ತೇರು ಕಾಲೇಜ್ ಎಡ್ಡೆ ಎತ್ತುಂಡು ಪಂಡ ಗೌರ್ಮೆಂಟ್ ಕಾಲೇಜ್ ಫಸ್ಟ್ ಗ್ರೇಡ್ ಅಂಚೆ ನೆಕ್ಸ್ಟ್ ಅವಳೆ ಕಂಟಿನ್ಯೂ ಮಲ್ಪೊಡಂದಿತ್ತೆ ಫ್ರೆಂಡ್ಸ್ ಪೂರ ಕಂಟಿನ್ಯೂ ಮಲ್ತೀರು 2-3 ಜನ ಪೂರ ಎಂಕಲ್ನೊಟ್ಟು ಇತ್ತಿನ ಅಕುಲ ಪೂರ ಮಸ್ತ್ ರಂದಿಯರು ಎಂಕುಲ್ಲ ಹೆಲ್ಪ್ ಮಲ್ಪುವ ಬೊಕ ಎಂಕ್ ದಾದನ ಬೊರ್ಚಂದೆ ಅಂಡು ಐಟ್ ಬೊಕ್ಕ ಏನಕ್ಕೆ ಜಾಬ್ ಮಸ್ತ್ ಟ್ರೈ ಮಲ್ತೆ ಬೊಕ ಇಂಚೆನೆ ಕಿನ್ನ ಜಾಬಿಗೆ ಪೋರೆ ಸ್ಟಾರ್ಟ್ ಮಲ್ತೆ ಡ್ರೆಸ್ ಶಾಪ್ ಹಿಡಿತ್ತೆ ಅಂತ ಟೈಮ್ ಅವಳು ಪೂರ ಆಯ್ತು ಇತ್ತವು ಇತ್ತು ಒಂಜಿ ಕರೆಕ್ಟ್ ತಿಕ್ಕಡ್ ಬಂದೆ ಕುಲ್ದಿನಿ ನಾನು ಯಾಕಂದ್ರೆ ಫ್ಯಾಮಿಲಿ ಪೂರ ಪಂತ ಅಕ್ಕಳು ಪಂಪೆ ಬಂತೇರು ಅವೇ ನೆಕ್ಸ್ಟ್ ಹೆಂಗಿತ್ತು ಅದನ್ನ ಜಾಬೇ ಮಲ್ಪು ಬಂದಾಪು ದಾದನಿಗೆ ಇಂಟ್ರೆಸ್ಟ್ ಬೋರ್ಚಿ ಸ್ಟಾರ್ಟಿಂಗ್ ಅವೇ ಅಕ್ಕಳು ಪೂರ ಕಾಲ್ ಮಾಡ್ಕೊಂಡು ಪೋಯ್ ಅಂದಾಂಡು ಬಟ್ ಇಂಚೆ ಇಂಚೋಯ್ ಅದಕ್ಕೆ ನಾನು ನೆಕ್ಸ್ಟ್ ಜಾಬೇ ತೂಕ ಬಂದು ಪಂಡ ಇತ್ತವರ ತೂನಾಗ ಕಲ್ಲಿಲ್ಲ ಬೇಲೆ ಇಜ್ಜಿ ಜಾಸ್ತಿ ಅವಲೇ ಇನ್ನೊಂದು ಕೂಡ ಪೊಕ್ಕಡೆ 2 ವರ್ಷ ಏನು ವೇಸ್ಟ್ ಮಲ್ಪೆ ನಾನು ಅವಳ ಕಲ್ತದ್ದು ಒಂದು ಜಾಬ್ ತಿಕ್ಕ ನಾನು ಇಂಕ್ ಬೆಟರ್ ಅಂದೇನು ಅವತ್ತಂದೆ ಅಲ್ಲ ಮೆಗ್ದಿ ಪಂಡ ಪ್ರಭಾಕರಣ್ಣನ ಎಲ್ಯ ಮಗಲು ಇತ್ತೆ ಕಲ್ತೊಂದುಲು ಆ ಬಾಲೆಗ್ ಎಡ್ಡೆ ಕಲ್ಪೊಡು ಪನ್ಪಿನ ಆಸೆಲ ಉಂಡು ಎಡ್ಡೆ ಕಲ್ತದು ಎಡ್ಡೆ ಕೆಲಸಗೂ ಸೇರೋಡು ಪನ್ಪಿನ ಅಂಗಲಾಪ್ಲ ಉಂಡು ಅಂಡ ಬಡಪತ್ತು ಅಕಲ್ನ ಆಸೆಗೂ ಪೂರ ಚಪ್ಪೆನೀರು ತೇತೊಂದುಂಡು ಎಲ್ಲ ಪುದರ್ ವರ್ಷಿನಿ ಬಂದು ನಾನು BCA ಕಲ್ತೊಂದುಲ್ಲ ಫಸ್ಟ್ ಇಯರ್ ಪೂರ್ಣ ಪ್ರಜ್ಞೆ ಕಾಲೇಜ್ ಉಡುಪಿಡು ಅಂತ ಕಲ್ಪೋಡು ಬಂದು ಮಸ್ತ್ ಆಸೆ ಉಂಡು ಇಂಕ್ ಅಕ್ಕಲ್ ಕಲ್ಪರೆ ಆಯ್ಚಿ ಅಂಚೆ ಹೆಂಗೆ ಕಲ್ಪೋಡು ಬಂದುಂಡು ಗೌರ್ಮೆಂಟ್ ಕಾಲೇಜು ಸೀಟ್ ತಿಕ್ಕಿಜ್ಜಿ ಎಂಕಲಿಗೆ ಅಜ್ಜರ್ ಕಾರ್ದ ಕಾಲೇಜಿಗೆ ಎಂಕುಲು ಪಾಡ್ದಿತ್ತು ಗರ್ಲ್ಸ್ ಕಾಲೇಜಿಗೆ ಅವಳು ಎಂಕಲ್ಲಿ ಸೀಟ್ ತಿಕ್ಕಿಜ್ಜಿ ಇಜ್ಜಿ ಎಂಕ್ 81% PUC ಹಾಂ ಅವಳು ಗೊತ್ತಿದ್ದಿ ಸೀಟ್ ತಿಕ್ಕಿಜ್ಜಿ ಪುದರ್ಲ ಎಂಟ್ರೆಡ್ ದ್ಯಾಪನ್ನಗ ಅವಳು ಬಜ್ಜಿ 150 ಸೀಟ್ ಇತ್ತೀನಿ BCA ಆಯ್ಡು ಬೊಕ್ಕ ಲಾಸ್ಟಿಗೆ ಅಡೆ PPC ಪಾಂಡ್ ಮಸ್ತ್ ಬಂಗಾಂಡು ಫೀಸ್ ಕಟ್ರೆ ಅಂಡ್ ಅವ್ಳು ಸ್ವಾಮೀಜಿನ ಒಂದು ಸ್ಕಾಲರ್ಶಿಪ್ ಹೆಲ್ಪ್ ಅಂಡ್ ಫೀಸ್ ರಿಡಕ್ಟ್ ಮಲ್ತೇರು ಪರ್ಸೆಂಟೇಜ್ ಪೂರ ತೂದು ಸ್ವಾಮೀಜಿ ಉಡುಪಿ ಮಠದ ಅಕುಲ್ 5000 ರೆಡ್ಯೂಸ್ ಮಲ್ತೇರು ಆನಲ ಬೊಕ್ಕಲ್ಲ ಕಟ್ಟರೆ ಬಂಗಾಂಡು ಎಂಕಲೆಗೆ ಮಸ್ತ್ ಆನಲ ಎಂಚಾನೆಲ್ಲ ಮಲ್ತು
ಕಟ್ಟಿಯ ಲಾಸ್ಟಿಗೆ ಅಂಚ ಕಲ್ಪೊಡು ಪಂದ ಇಂಕ ಮಸ್ತ್ ಆಸೆ ಉಂಡು ಅವಳೆ MCA ಪೂರ ಮಲ್ಪೊಡನ್ನುಂಡು ಹೆಲ್ಪ್ ಮಲ್ತೆಡ್ಡ ಅಕ್ಕ ಕಲ್ಪರೆ ಅಜ್ಜಿ ಹಂಗೆ ಕಲ್ಪೇನು ಅವೇ ಅಮ್ಮ ನೆನ್ನೆಲ್ಲ ಬೇಜಾರಪ್ಪು ಪಪ್ಪ ನೆನ್ನಗಲ ಅಕ್ಕ ಕಲ್ಪುನ ಬುಡಿಯೋಲು ಆಯ್ಕೆ ನಾನು ಹಂಗೆ ಕಲ್ಪೊಡು ಬಂತು ಅವೇ ಹೆಲ್ಪ್ ಮಲ್ತೆಡ್ಡ ಮಸ್ತ್ ಎಡ್ಡೆ ಅಪ್ಪು ನಂದು ಲೇಪನೆ ನಾನು ದುಂಬುಗ್ಲ ಕಲ್ಪೊಲಿ ಅಕ್ಕಗೆ ಕಲ್ಪರ ಆಯ್ಜಿ ಅಂಚೆ ಯಾನೆಲ್ಲ ದುಂಬು ಕಲ್ತೊಂಜಿ ಎಡ್ಡೆ ಬೇಲೆ ತಿಕ್ಕಂಡ ಪಪ್ಪ ಅಮ್ಮ ಖುಷಿ ಆಪು ನಾನು ಸ್ಕಾಲರ್ಶಿಪ್ ಅಂಡ ಬಿಲ್ಲವ ಸಂಗಡ ಒಂಜಿ ಪಾರ್ದಿತ್ತು ಬಣ್ಣಂಜೆಡು ಅವು ಒಂಜಿ ತಿಕ್ಕಂಡು ಬೊಕ ಓಲ್ಲ ತಿಕ್ಕಿಜ್ಜಿ ಈ ಕಾರ್ಯಕ್ರಮನು ತೋಂದು ಪುನಂಚಿತ್ತಿನ ಮಲ್ಲ ಮನಸ್ಸದ ಬಂದುಳ್ಳ ಕೇಂಡುನ್ನು ಐತೆ ಪ್ರಭಾಕರಣ್ಣನ ಕುಟುಂಬಗೂ ಸಾಧ್ಯ ಐನಾತ್ ಸಹಾಯ ಮಲ್ಪಲೆ ಅಪಗ ಆರ್ನ ರಡ್ಡು ಜೋಕುಲ್ಲ ಎಡ್ಡೆಡು ಕಲ್ಪರೆ ಸಾಧ್ಯ ಆಪುಂಡು ಕಲ್ತದು ಮಿತ್ತು ಬರ್ರೆ ಆಪುಂಡು ಎರಗಣ್ಣಲ ಸಾಧ್ಯ ಇತ್ತನಂದಾಂಡ ಗುರ್ತ ಇತ್ತನಂದಾಂಡ ಬಿಕಾಮುಡು 80% ದೆತ್ತದು ಪಾಸಾತಿನಂಚಿತ್ತಿನ ಆರ್ನ ಮಲ್ಲ ಮಗಲಿಗೆ ಒಂಜಿ ಎಡ್ಡೆ ಕೆಲಸ ದೆಪ್ಪಾದ ಕೊರಿಯರಡ ಅಕಲ್ನ ಬದುಕಿಗೆ ಮಲ್ಲ ಬೆರಿತಾಂಗ ಆಪುಂಡು ದಾನಿಲು ಸಂಘ ಸಂಸ್ಥೆಲು ಜಾತಿದ ಸಂಘಟನೆಲು ಮಲ್ಲ ಮನಸ್ಸು ಮಲ್ತದು ಅಕಲೆಗೆ ಸಹಾಯ ಮಲ್ಪೇರು ಬಂದು ಅಕುಲ್ಲ ನಿರೀಕ್ಷೆಡುಲ್ಲೆರು ಈ ಕಾರ್ಯಕ್ರಮನು ತೂದು ಅಕಲೆಗೆ ಆಧಾರ ಆವುಡು ಅಕಲೆಗೆ ಸಹಾಯ ಮಲ್ಪಡುವನ್ನಂಚಿತ್ತಿನ ಮನಸ್ಸು ಆನಂದಾಂಡ ಕಾಸು ಕಡಪಡುವರಂದಾಂಡ ಅಕಲ ಬ್ಯಾಂಕದ ಖಾತೆದ ವಿವರ ಇಂಚ ಉಂಡು ನೆಕ್ ಸಹಾಯ ಮಲ್ಪಲೆ ಅಕಲ ಬದುಕಿಗೆ ಬೆರಿತಾಂಗ ಕೊರ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ಈ ಕಾರ್ಯಕ್ರಮಕ್ಕೆ ವಿಶೇಷ ಸಹಕಾರ ನೀಡಿದವರು ಆಭರಣ್ ಫೌಂಡೇಶನ್ ಬೆಂಗಳೂರು.